ಗೈಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯನ ಏನಂತೂ ಮಸ್ತ್ ಸೌಖ್ಯ ಇಲ್ಲ. ಇನ್ನಿತ ಲಾಗಡ ಸ್ಯಾರಿದ ಕಲೆಕ್ಷನ್ಸ್ದ ಕೆಲವು ಸ್ಮತ ಕಲೆಕ್ಷನ್ಸ್ ಬೈದನು ಅವೇನು ನಿಗಳೊಟ್ಟಿಗೆ ಶೇರ್ ಮಾಡ್ಕೊಡು ಬಂದುಲ್ಲ ಅಂಚನೆ ಕೆಲವೊಂದು ವಿಷಯದ ಬಗ್ಗೆ ನಾನು ಕ್ಲಾರಿಟಿ ಕೊರಡಿತ್ತಂಡು ಅದಕ್ಕೋಸ್ಕರ ಇಂಥ ಲಾಗ್ನ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಫಸ್ಟ್ ಆಫ್ ಆಲ್ ಒಂದು ವಿಷಯ ಪಂಡ ಇಷ್ಟ ಮಲ್ಪದಾದ ಪಂಡ ಯಾನು ಆರ್ಡ್ರ್ ಮಲ್ಪಲೆ ಪಂದು ನಂಬರ್ ಯಾನು ಪಾಡ್ದದ. ಸೊ ದಯದೀದ್ ಫಸ್ಟ್ ನಿಗ್ಲಿಗೆ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲ ವೀಡಿಯೋದ ಸ್ಟಾರ್ಟಿಂಗ್ಗೆ ಏರ್ಲ ಪರ್ಸ್ನಲ್ ಅದು ಕಾಲ್ ಮಲ್ಪರ ಪೋರ್ಚಿ ಅಂಚನೆ ಪರ್ಸ್ನಲ್ ಚಾಟ್ ಮಲ್ಪುನ ಒಂದು ಪರ ಮಲ್ಪರ ಪೋರ್ಚಿ ದಾಯಿಗೆ ಅಗತ್ಯ ಉಂಡ ಅವೇನು ಮಾತ್ರ ಬೆಲೆ ಮಲ್ತೊಂಪೋಲೆ ಸ್ಯಾರಿ ಕಲೆಕ್ಷನ್ಸ್ ಇಷ್ಟ ಅಂಡ ಸ್ಯಾರಿ ಓ ಅಂಡಲ ಬೋಡಿತ್ತಂಡ ಆರ್ಡ್ರ್ ಮಲ್ಪಲೆ ಅವೇನು ಬಿಡ್ತು ಪರ್ಸ್ನಲ್ ಚಾಟ್ ಮಲ್ಪುನು ಯಾನ್ ಸೌಖ್ಯ ಇಲ್ಲ ಖಂಡಿತವಾದ ಯಾನ್ ಸೌಖ್ಯ ಇಲ್ಲ ಯಾನ್ ಹುಷಾರಿಲ್ಲ ಅಂಚನೆ ಫೋನ್ ಮಂತದ ಅನಗತ್ಯ ಪಾತೆರ್ನು ಗಂಟೆ ಕಟ್ಲೆ ಪಾತೆರ್ನು ಒಂದು ಪುರ ಮಲ್ಪೊರ್ಚಿ ನಿಖಲ್ನ ಮೋಕೆಂಗೆ ಅರ್ಥ ಆಪುಂಡು ಎನ್ನ ಮಿತ್ತು ಮೋಕೆ ದೀದ್ ನಿಖಲ್ ಫೋನ್ ಮಲ್ಪುವರು ಕಾಲ್ಸ್ ಮಲ್ಪುವರು ಎಂಡ ಪಾತೆರುಡು ಬಂದು ಎನ್ನವೇನು ರೆಸ್ಪೆಕ್ಟ್ ಮಲ್ಪುವೆ ಆ್ಯಂಡ್ ಹೆಂಗೆ ದಿನಕ್ಕೆ ಹೇತ್ ಕಾಲ್ಸ್ ಬರ್ಪುಂಡು ಎಂಕೆ ಗೊತ್ತು ಅದಕ್ಕೋಸ್ಕರ ಏನು ಪನ್ನೊಂದಿಪ್ಪನು ಹೆಂಗೆ ಪಂಡೇರಿಲ್ಲ ದಯಗ್ ನಂಬರ್ ಕೊರ ಶೇರ್ ಮಲ್ಪರ ಪೋಯ ಬಂದು ಬಟ್ ಏನಡೆ ಎನಿ ಟೈಮ್ ಇಪ್ಪುನ ಎನ್ನ ಮೊಬೈಲ್ದ ನಂಬರ್ಸ್ ಮಾತ ಅದಕ್ಕೋಸ್ಕರ ಯಾನು ಎನ್ನಡನೆ ನಿಗ್ಲಿಗೆ ರೆಸ್ಪಾನ್ಸ್ ಮಲ್ಪೊಡು ಕ್ವಿಕ್ಕಾದ ರೆಸ್ಪಾನ್ಸ್ ಮಲ್ಪೊಡು ಅಂಡ ನಂಬರ್ ಶೇರ್ ಮಲ್ಪೊಡೆ ಹಾಪುಂಡು ಅಂಚದು ಮೇರ್ನ ನಂಬರ್ ಕೊಡುದಂಡ ಮೇಲೆ ಬೇಲೆಡು ಪುರ ಇಪ್ಪುವಿರ ಅಂಚದು ಆರ್ಡ್ರಿಗೆ ಏತಂಡ್ರಲ್ಲ ಆಪುಜಿ ಬೇತೆ ಎರ್ನಲ್ಲ ನಂಬರ್ ಮುಳ್ಕೊರೆ ಆಪುಜಿ ಅಂಚದು ನಂಬರ್ ಶೇರ್ ಮಾಡ್ತೀನಿ. ಫಸ್ಟ್ ಇದು ಬಂದೊಂದಿಲ್ಲ ರಿಕ್ವೆಸ್ಟ್ ಮಲ್ತೊಂದಿಲ್ಲ ಮಸ್ತ್ ರಿಕ್ವೆಸ್ಟ್ ಮಲ್ತೊಂದಿಲ್ಲ ಅನಗತ್ಯವಾದ ಮೆಸೇಜ್ ಮಲ್ಪುನ ಅನಗತ್ಯವಾದ ಫೋನ್ ಮಲ್ಪುನ ಬಾತೆರ್ನ ಗಂಟೆ ಗಂಟಲೆ ದಯದೀರು ಮಲ್ಪರ ಪೋರ್ಚಿ ಇನ್ನಂಡಲ್ಲ ಆರ್ಡರ್ಸ್ ಇತ್ತಂಡ ಎಂಕ ಡಿ ಎಮ್ ಮಲ್ಪಲೆ ಜಸ್ಟ್ ಡಿ ಎಮ್ ಮಲ್ಪಲೆ ಆತ ಬಣ್ಣ ಕಾಲ್ಸ್ ಪುರ ಮಲ್ಪರ ಪೋರ್ಚಿ ಕೆಲವು ಜನ ಕಾಲ್ಸ್ ಮಲ್ಪುವೆರು ಆರ್ಡರ್ ಮಲ್ಪುವೆರು ಆತ ಬುಡ್ಡೆಡ ಬೊಕ್ಕ ಬೇತೆದ ಅಲ ಪಾತಿರುಜಿರು ಬಟ್ ಕೆಲವು ಜನ ಗಂಟೆ ಗಂಟೆ ಪಾತೆರ್ನು ಅಜ್ಜಿ ಕತೆ ಪಾತೆರ್ನು ಒಂದು ಪುರ ಮಲ್ತೊಂದುಲ್ಲಾರು. ಸೊ ಅದಕ್ಕೋಸ್ಕರ ತೂಕ ಟೈಮ್ ಬಂದಂಗೆ ಮಾತಾಡಲ್ಲ ಪಾತಿರ್ವೆ. ಸೊ ಸದ್ಯಗಿತ್ತ ಅಂಚ ಒಂಚಿ ಮಲ್ಪರ ಪೋರ್ಚಿ ಒಂದು ಫಸ್ಟ್ ರಿಕ್ವೆಸ್ಟ್ ನಿಗ್ಲಿಗೆ ನೆಕ್ಸ್ಟ್ ಇತ್ತೆ ಬ್ಯಾಕ್ ಟು ಬ್ಯಾಕ್ ನಿಗ್ಲಿಗೆ ಸ್ಯಾರಿದ ಕಲೆಕ್ಷನ್ಸ್ ಬೈದುಂಡು ಕೆಲವೊಂಜಿ ಆಲ್ರೆಡಿ ನಾನು ಪೋಸ್ಟಡ್ ನಿಗ್ಲಿಗೆ ಅಪ್ಲೋಡ್ ಮಲ್ದೆ ಪೋಸ್ಟಡ್ ಅಪ್ಲೋಡ್ ಮಲ್ದಿನ ಅಂಚನೆ ಪೋಸ್ಟಡ್ ಅಪ್ಲೋಡ್ ಮಲ್ಪಂದಿನ ಫೋಟೋಸನ್ನು ಮಾತ್ರ ನಿಂಗೆ ಒಟ್ಟುಗ ಕಲೆಕ್ಷನ್ಸ್ನ ಇನ್ನೇನು ಶೇರ್ ಮಲ್ಪುವೆ ದಯಕ್ ಪಂಡ ಕೆಲವು ಜನ ಎನ್ನ ಕಮ್ಯುನಿಟಿ ಪೋಸ್ಟನ್ನು ಚೆಕ್ ಮಲ್ಪುಜಾರು ಅಂಚ ಅದು ಕೆಲವು ಜನ ತೂವರೆಲ್ಲ ಗೊತ್ತಿಪ್ಪುಜಿ ಎಂಚ ಕಮ್ಯುನಿಟಿ ಪೋಸ್ಟ್ಗೆ ಚೆಕ್ ಮಲ್ಪುನು ಅಂಚೆ ಇಂಚ ಬಂದು ಅದಕ್ಕೋಸ್ಕರ ಯಾನು ಟುಗಿನಿ ಶೇರ್ ಮಲ್ತೊಂದಿಪ್ಪುನು ಒನ್ ಬೈ ಒನ್ ಶೇರ್ ಮಲ್ಪುವೆ ಶೇರ್ ಮಲ್ದಿನವೇನು ಅಂಚನೆ ಶೇರ್ ಮಲ್ಪಂದಿನವೇನು ರಡ್ಲ ಕಲೆಕ್ಷನ್ಸ್ನ ನಿಗಳೊಟ್ಟಿಗೆ ಶೇರ್ ಮಲ್ಪೆ. ಫಸ್ಟ್ ಒನ್ ಬತ್ತದು ಪರ್ಪಲ್ ಆ್ಯಂಡ್ ಸಿಲ್ವರ್ ಕಲರ್ ಬತ್ತಿನ ಒಂಜಿ ಸಾಫ್ಟ್ ಕಾಟನ್ ಸಿಲ್ಕ್ ಸ್ಯಾರಿ ಅಂತ ಪನೊಲಿ ಒಂದು ಮಸ್ತ್ ಸಾಫ್ಟ್ ಉಂಡು ಕಾಟನ್ ಟೈಪ್ಡ್ ಬತ್ತಿನ ಒಂಜಿ ಸ್ಯಾರಿ ನೆತ್ತ ಪ್ರೈಸ್ ಯಾನು ತಿರ್ತ ನಿಗ್ಲಿಗೆ ಬಾರ್ದಿಪ್ಪ ಏತ್ ಪ್ರೈಸ್ ನಿಕ್ ಬಂದ. ನೆಕ್ಸ್ಟ್ ಒನ್ ಬತ್ತದು ಜಾಸ್ತಿ ಎಕ್ಸ್ಪ್ಲೇನ್ ಮಲ್ಪರ ಪೋಪುಜಿ ಸ್ಯಾರಿದ ಬಗ್ಗೆ ನಿಗ್ಲಿಗೆ ತೂನ ಗೊತ್ತಾಪುಂಡು ಓ ಸ್ಯಾರಿ ಬಂದು ಅಂಚನೆ. ನೆಕ್ಸ್ಟ್ ಬತ್ತದು ಬ್ಲೂ ಆ್ಯಂಡ್ ಗೋಲ್ಡ್ ವರ್ಕ್ ಬತ್ತಿನ ಒಂಜಿ ಸ್ಯಾರಿ ಉಂದುಲಾತೆ ಸಾಫ್ಟ್ ಸಿಲ್ಕ್ ನೆಕ್ ರೇಟ್ಲ ನೆತ್ತ ತಿರ್ತೆ ಪಾರ್ದಿಪ್ಪುವೆ ಇಟ್ ಲೈಕ್ ಇಪ್ಪುಂಡು ಪ್ರೈಸ್ ಕಮ್ಮಿ ಇಪ್ಪುಂಡು ಅಂಚನೆ ಕೆಲವುದಕ್ಕೆ ಪ್ರೈಸ್ ಜಾಸ್ತಿ ಇಪ್ಪುಂಡು ಕ್ವಾಲಿಟಿ ಕಮ್ಮಿ ಇಪ್ಪುಂಡು ಅಂಚಲ ಆಪುಂಡು ಕೆಲವರ ತೂಕ. ನೆಕ್ಸ್ಟ್ ಬತ್ತದು ಬೊಕ್ಕ ನೆಕ್ಸ್ಟ್ ಒನ್ ಬತ್ತದು ಪರ್ಪಲ್ ಕಲರ್ ಸ್ಯಾರಿ ನೆಕ್ ಫ್ಲವರ್ಸ್ ಡಿಸೈನ್ ಬತ್ತಿನ ಒಂಜಿ ಸ್ಯಾರಿ ಬನ್ನೊಲಿ ಒಂದು ಒಂಥರ ಕಾಟನ್ ಟೈಪ್ ಬರ್ಪುಂಡತ ಆ ಮೆಟೀರಿಯಲ್ ಬತ್ತಿನ ಒಂಜಿ ಸ್ಯಾರಿ ಒಂದು ಗೋಲ್ಡ್ ವರ್ಕ್ ಫಿನಿಶಿಂಗ್ ಕೊಡ್ತು ನೆಕ್ ಬಾರ್ಡ್ರಿಗೆ ಐಡ್ ಬೊಕ್ಕ ನೆಕ್ಸ್ಟ್ ಸ್ಯಾರಿ ಬರ್ತದೆ ಲ್ಯಾವೆಂಡರ್ ಕಲರ್ ಆ್ಯಂಡ್ ಸಿಲ್ವರ್ ಕಲರ್ ಬತ್ತಿನ ಒಂಜಿ ಮಿಕ್ಸ್ಡ್ ಒನ್ ಸ್ಯಾರಿ ಪಾತೆರ್ದು ಇನ್ನು ಪಾತೆರ್ಗೆ ಗೊತ್ತಾಗ್ಜಿ ಲ್ಯಾವೆಂಡರ್ ಕಲರ್ ಒಂದು ಸ್ಯಾರಿ ಅಂಚನೆ ನೆಕ್ ಸಿಲ್ವರ್ ಡಿಸೈನ್ ಬತ್ತಿನ ಒಂಜಿ ಸಿಲ್ವರ್ ಬಾರ್ಡ್ರ್ ಫಿನಿಶಿಂಗ್ ಕೊಡ್ತೀನಿ ಒಂಜಿ ಸ್ಯಾರಿ ಉಂದ್ಲಾತೆ ಶೋಕೊಂಡು ಬೋಡಿತ್ನಗಳು ಬಾಯಿ ಮಲ್ಪೊಲಿ ಆರ್ಡ್ರ್ ಮಲ್ಪರೆ ಅಂತ ಇರ್ತು ಕೊಡ್ತೀನಿ ನಂಬರ್ಗೆ ಆರ್ಡ್ರ್ ಮಲ್ಪೊಲಿ. ಐಡ್ ಬೊಕ್ಕ ನೆಕ್ಸ್ಟ್ ಸ್ಯಾರಿ ಬರ್ತದು ನೆಟ್ 2 ಕಲರ್ಸ್ ಸ್ಯಾರಿ ಉಂಡು ಎನ್ನಿಗ್ಲಿಗಿತ್ತೆ ಶೇರ್ ಮಲ್ಪನ ರೆಡ್ ಕಲರ್ ಸ್ಯಾರಿ ಉಂಡು ಐಟ್ ಬೇತೆ ಕಲರ್ಸ್ನ ನಿಗ್ಲಿಗೆ ಸಿಕ್ಕೊಂಡು ಓ ಕಲರ್ ಬೋರ್ಡ್ ನಾನು ನಿಖಲ್ ಶೇರ್ ಮಲ್ತೇನೆ ನಾನು ಖಂಡಿತ ಆ ಕಲರ್ ಉಂಡೆ ಜನ ಚೆಕ್ ಮಲ್ತಿಗಳೊಟ್ಟಿಗೆ ಶೇರ್ ಮಲ್ಪುವ ಅವು ಕಲರ್ ಬತ್ತಿದೆ. ಈ ಸ್ಯಾರಿದ ಕಲರ್ ಬತ್ತದು ಬ್ಲೂ ಆ್ಯಂಡ್ ಸ್ಕೈ ಬ್ಲೂ ಕಲರ್ ಬತ್ತಿನ ಒಂಜಿ ಸ್ಯಾರಿ ಸಾಫ್ಟ್ ಮಸ್ತ್ ಸಾಫ್ಟ್ ಸಿಲ್ಕ್ ಐನತ್ ಯಾನಿಗಳಿಗೆ ಶೇರ್ ಮಲ್ಪುನ ಪೂರ ಸಾಫ್ಟ್ ಸಿಲ್ಕೆ ಜಾಸ್ತಿ ಒಂದು ಗ್ರ್ಯಾಂಡ್ದ
ಅಂಚಿನ ಪೂರ ಸ್ಯಾರಿ ಆಯ್ತು. ಸಾಫ್ಟ್ ಸಿಲ್ಕ್ ಏನು ಜಾಸ್ತಿ ನಿಗ್ಲಿಗೆ ಸಜೆಷನ್ ಮಲ್ಪುವ. ನೆಕ್ಸ್ಟ್ ಐಟ್ ಕಲರ್ಸ್ ಬೊಕ್ಕೊಂಜಿ ಕಲರ್ಸ್ ಅವೈಲಬಲ್ ಉಂಡು. ಪ್ಯಾರಟ್ ಗ್ರೀನ್ ಆ್ಯಂಡ್ ಬ್ಲೂ ಅಂತರ ಬ್ಲೂ ಡಾರ್ಕ್ ಬ್ಲೂ ಪನ್ಪೇರತ್ತ ಎಂತರ ಪರ್ಪಲ್ ಅಂದ್ ಪನೊಲಿ ಅಂಚಿತ್ನ ಕಲರ್ದ ಒಂಜಿ ಸ್ಯಾರಿ ಉಂಡು. ಐಟೆ ಕಲರ್ಸ್ ಬತ್ತಿನ ಐಟ್ ಬೊಕ್ಕ ನೆಕ್ಸ್ಟ್ ಉಂಡು ವೈಟ್ ಆ್ಯಂಡ್ ಪಿಂಕ್. ಐಟ್ ಸಿಲ್ವರ್ ಕಲರ್ ಮಿಕ್ಸ್ ಒನ್ ಅಂಚನೆ ಈ ಎಲಿಫೆಂಟ್ ಉಂಡತ ಎಲಿಫೆಂಟ್ ಡಿಸೈನ್ ಬತ್ತಿನ ಒಂಜಿ ಬಾರ್ಡ್ರೆಡ್ ಎಲಿಫೆಂಟ್ ಡಿಸೈನ್ ಬೈದುಂಡು. ನೆತ್ತಲಾತೆ ರೇಟ್ ಎನ್ನಿಕ್ಲೆಗ್ ತಿತ್ತ ಅಪ್ಲೋಡ್ ಮಲ್ದೆ. ಆಯ್ಡ್ ಬೊಕ್ಕ ಯಾನ್ ಬೈ ಮಲ್ತಿನ ಚಿತ್ನ ಒಂಜಿ ಮೋಸ್ಟ್ ರಿಕ್ವೆಸ್ಟೆಡ್ ಪಂಡ ಪ್ರೈಸ್ ಪೂರ ಜಾಸ್ತಿ ಕೆಂದಿನ ಅಂಚನೆ ಜಾಸ್ತಿ ಬೋಡು ಸ್ಯಾರಿ ಪಂದ್ ಬೈದಿನ ಪಂಡ ಪಿಂಕ್ ಸ್ಯಾರಿ, ಪಿಂಕ್ ಆ್ಯಂಡ್ ವೈಟ್ ಸ್ಯಾರಿ. ಅವು ಆಲ್ರೆಡಿ ಸೋಲ್ಡ್ ಔಟ್ ಆತಂಡು. ಅವು ಸ್ಯಾರಿ ಇಜ್ಜಿ ದಯದೀದ ಆ ಸ್ಯಾರಿ ನನಗೆ ಏನು ಉಡ್ಚಿ ಮಸ್ತ್ ರಿಕ್ವೆಸ್ಟ್ ಬೈದಂಡು ಅವು ಸೋಲ್ಡ್ ಔಟ್ಲ ಆತಂಡು. ನೆಕ್ಸ್ಟ್ ಟೈಮ್ ಸಿಕ್ಕಣೆ ಖಂಡಿತ ಅವತ್ತು ಶೇರ್ ಮಲ್ಪುವೆ. ನೆಕ್ಸ್ಟ್ ಐಟ್ ಬೋಡುಂದಂಡ ನಿಕ್ಲಿಗ್ ಗ್ರೀನ್ ಟೈಪ್ಡ್ ಒಂಜಿ ಸ್ಯಾರಿ ಉಂಡೈಟ್. ಡಾರ್ಕ್ ಗ್ರೀನ್ ಬೊಕ ಲೈಟ್ ಗ್ರೀನ್ ರಡ್ಡೈತಲ ಫೋಟೋಸ್ ನಿಕ್ಲೆಗ್ ನೆಟ್ಟೆ ಅಪ್ಲೋಡ್ ಮಲ್ಪುವೆ. ಐಟ್ ಬೋಡಂಡ ಕಲರ್ಸ್ ಉಂಡು, ರೆಡ್ ಕಲರ್ಸ್ ಅವೈಲಬಲ್ ಉಂಡು ಸದ್ಯಗಿತ್ತೆ. ಬೇಗ ಆರ್ಡ್ರ್ ಮಲ್ತನ ಅವಲ ಸಿಕ್ಕೊಂಡು ಇಜ್ಜಿನ ಅವಲ ಸಿಕ್ಕುಜಿ ಬೋಡಿತ್ತನಾಡ ಆರ್ಡ್ರ್ ಮಲ್ಪೊಲಿ. ನೆಕ್ಸ್ಟ್ ಇತ್ತೆ ಯಾನ್ 4 ಕಂಬೈನ್ ಫೋಟೋ ನಿಗ್ಲಿಗೆ ಏನು ಅಪ್ಲೋಡ್ ಮಲ್ಪುವೆ. ಆ 4 ಕಂಬೈನ್ ಫೋಟೋಡು 4 ಫೋಟೋಲಾತೆ 4 ಫೋಟೋಡು ಇತ್ತನ ಸ್ಯಾರಿಲಾತೆ ಮಸ್ತ್ ಸಾಫ್ಟ್ ಮುಟ್ಟಿ ಕೂಡಲೇ ಇಂಚ ಜಾರುಂಡು ಅನ್ಪೆರತ್ತ ಅಂಚಿತ್ನ ಸಾಫ್ಟ್ ಸಿಲ್ಕ್. ಒಂಜಿ ಗ್ರೀನ್ ಆ್ಯಂಡ್ ಎಲ್ಲೋ ಬತ್ತಿನ ಅಂಚಿತ್ನ ಒಂಜಿ ಮಿಕ್ಸ್ ಒನ್ ಸ್ಯಾರಿ. ನೆಕ್ಸ್ಟ್ ಒನ್ ಬತ್ತದು ಒಂಥರ ಪರ್ಪಲ್ ಆ್ಯಂಡ್ ಲ್ಯಾವೆಂಡರ್ ಕಲರ್ ಮಿಕ್ಸ್ ಬತ್ತಿನ ಒಂಜಿ ಸ್ಯಾರಿ ಆ್ಯಂಡ್ ಬ್ಲೂ ಆ್ಯಂಡ್ ಸ್ಕೈ ಬ್ಲೂ ಕಲರ್ ಮಿಕ್ಸ್ಡ್ ಬತ್ತಿನ ಸ್ಯಾರಿ ಬೊಕ್ಕ ಗ್ರೀನ್ ಆ್ಯಂಡ್ ಮೆರೂನ್ ಮಿಕ್ಸ್ಡ್ ಒನ್ ಬತ್ತಿನ ಒಂಜಿ ಸ್ಯಾರಿ. ಸೊ ನಾಳೆಲ ಐತಲ್ಲ ಏನು ಫೋಟೋಸ್ ನಿಗ್ಲೆ ಅಪ್ಲೋಡ್ ಮಲ್ಪುವೆ. ಯಾನು ನಾನು ಲೈವ್ ಅದು ಫೋಟೋಸ್ ಪಂಡ ಯಾನು ಲೈವ್ ಅದು ಏನು ಈ ಸ್ಯಾರಿನ ತೂತೆ ಮಸ್ತ್ ಸಾಫ್ಟ್ ಆ್ಯಂಡ್ ಮೆಟೀರಿಯಲ್ ಅಂತೂ ಗುಡ್ ಮಸ್ತ್ ಗುಡ್ ಉಂಡು ಎಡ್ಡುಂಡು. ನಿಕ್ಲಿಗೆ ಬೈ ಮಲ್ಪೊಡಿತ್ತಂಡ ಈ 4 ಸ್ಯಾರಿ ಇತ್ತ ಅವೈಲೇಬಲ್ ಉಂಡು. ಬೇಗನೆ ಆರ್ಡ್ರ್ ಮಲ್ಪಲೆ ಕ್ವಿಕ್ ಅದು ಬೊಕ್ಕ ಅವಲ ಸೋಲ್ಡ್ ಔಟ್ ಆಪುಂಡು ತಿಕ್ಕುಜಿ ಅಂಚದು ಈ 4 ಸ್ಯಾರೀಸ್ ನಿಕ್ಲೆಗ್ ಐನತ್ ಬೇಗ ಆರ್ಡ್ರ್ ಮಲ್ತನ ಸಿಕ್ಕುಂಡು. ಈಗ ಸಾಫ್ಟ್ ಸಿಲ್ಕ್ ಪಂಡ ಆತ ಐಟ್ ಕೂಡ ಬೊಕ್ಕೊಂಜಿ 2 ಪೀಸ್ ಉಂಟು. ಒಂಜಿ ಡಾರ್ಕ್ ಆರೆಂಜ್ ಆ್ಯಂಡ್ ಐಟ್ ಒಂಥರ ಈ ಕಾಫಿ ಕಲರ್ ಉಂಡಾತ ಆ 2 ಮಿಕ್ಸ್ ಐನಂತಿನ ಒಂದಿ ಕಂಬೈನ್ ಆತಿನ ಒಂಜಿ ಸ್ಯಾರಿ. ಆ್ಯಂಡ್ ಐಟ್ ಡಿಫ್ರೆಂಟ್ ಕಲರ್ ಪಂಡ ಒಂಥ ಬ್ಲ್ಯಾಕ್ ಆ್ಯಂಡ್ ಲೈಟ್ ಆರೆಂಜ್ ಬತ್ತಿನ ಒಂಜಿ ಸ್ಯಾರಿ. ಉಂದ್ಲಾತೆ ರಡ್ಲ ಈ ಏಜ್ ಆತ್ನಗ್ಲೆ ಪೂರ ಜಾಸ್ತಿ ಇಂಕ ದಿನದ ಪೂರ ಸ್ಯಾರಿ ಆಪುಜಿ ಪನ್ಪುನಗ್ಲಿಗೆ ಒಂದು ಬೆಸ್ಟ್ ಒನ್ ಅನ್ ಪನುಲಿ. ನಾನು ರೆಡ್ ಐತಲ್ಲ ಫೋಟೋ ನಿಗ್ಲೆ ಕಂಬೈನ್ ಮತ್ತದು ನಾನು ಪಾಡ್ಬಂದಿಟ್ಟೆ. ಐಟ್ ಬೊಕ್ಕ ಸಿಲ್ವರ್ ಆ್ಯಂಡ್ ಬ್ಲೂ ಕಲರ್ ಬತ್ತಿನ ಒಂಜಿ ಸ್ಯಾರಿ. ಒಂದಂತೂ ಮೋಸ್ಟ್ ರಿಕ್ವೆಸ್ಟೆಡ್ ಸ್ಯಾರಿ. ನಾನು ಪಾಡ್ದಿನ ನಲ್ಲ ಪಾಡ್ದಿಜ್ಜಿ ಜಸ್ಟ್ ಓಲ ಒಂಜಿ ಪೋಸ್ಟ್ ಪಾಡ್ದಿತ್ತೆ ಇನ್ಸ್ಟಾಗ್ರಾಮಡ್ ಹೋಯ್ಟ. ನೆಕ್ಸ್ಟ್ ಮಸ್ತ್ ಜನ ನೆಟ್ಟ ಬಗ್ಗೆ ಇನ್ಫಾರ್ಮೇಷನ್ ಕೇಂದಿತ್ತಾರೆ ಇಂಕ್ ತೂವರಲಾತೆ ಇಂಕ್ಲೆ ಇಷ್ಟ ಆದಿತ್ತಂಡ ಬ್ಲೂ ಆ್ಯಂಡ್ ಸಿಲ್ವರ್ ಕಲರ್ ಬತ್ತಿನ ಒಂಜಿ ಸ್ಯಾರಿ. ನಿಗಲೆಗ್ಲ ಇಷ್ಟ ಆವತ್ತು ಈ ಕೂಡಲೇ ಪ್ರೈಸ್ಲೆ ಅನ್ನಿಟ್ಟೆ ತಿರ್ತು ನಿಗ್ಲೆಗ ಅಪ್ಲೋಡ್ ಮಲ್ಪುವೆ. ನೆಕ್ಸ್ಟ್ 4 ಕಂಬೈನ್ ಆತಿನ ಏನು ಫೋಟೋಸ್ ನಿಗ್ಲೊಟ್ಟುಗೆ ಅಪ್ಲೋಡ್ ಮಲ್ತೊಂದುಲ್ಲ. ಐಟ್ ನಿಗ್ಲು ತೂವೊಲಿ ರೆಡ್ ಕಾಟನ್ ಸ್ಟೈಲ್ದ ಒಂಜಿ ಲಾಸ್ಟ್ ಒನ್ ರೆಡ್ ಫೋಟೋಸ್ ಉಂಡಾತ ಅವು ಒಂಥರ ಕಾಟನ್ ಸ್ಟೈಲ್ಡ್ ಬತ್ತಿನ ಒಂಜಿ ರೆಡ್ ಸ್ಯಾರಿ. ವೈಟ್ ಆ್ಯಂಡ್ ಐಟ್ ಸಿಲ್ವರ್ ಬಾರ್ಡ್ರ್ ಅಂಚನೆ ಈ ತಾವರೆ ಡಿಸೈನ್ದ ಬತ್ತಿನ ಒಂಜಿ ಫ್ಲವರ್ಸ್ದ ಒಂಜಿ ಸ್ಯಾರಿ ಫೋಟೋ. ಆ್ಯಂಡ್ ನೆಕ್ಸ್ಟ್ ಒನ್ ಬತ್ತದು ಪಿಂಕ್ ಆ್ಯಂಡ್ ಐಟ್ ಎಲಿಫೆಂಟ್ ಡಿಸೈನ್ ಬತ್ತಿನ ಒಂಜಿ ಬ್ಲ್ಯಾಕ್ ಬ್ಲೌಸ್ ಡಿಸೈನ್ ಬತ್ತಿನ ಒಂಜಿ ಸ್ಯಾರಿ. ಅವಲಾತೆ ಸಕ್ಕತ್ತುಂಡು ತುಯ್ಯರನೇ ಇಂಕ್ ಮಸ್ತ್ ಇಷ್ಟ ಆಪುಂಡು. ನೆಕ್ಸ್ಟ್ ಒನ್ ಬತ್ತದ ಮೆರೂನ್ ಕಲರ್ ಮೆರೂನ್ ಆ್ಯಂಡ್ ಸಿಲ್ವರ್ ಬತ್ತಿನ ಒಂಜಿ ಸ್ಯಾರಿ. ಅವಲಾತೆ ಬ್ಲೌಸ್ಲಾತೆ ಅಂಚನೆ ಅವೇ ಟೈಪ್ ಸೇಮ್ ಬರ್ತುಂಡು. ಅವಲಾತೆ ಕೆಲವು ಜನಕ್ಕೆ ಈ ವೈಟ್ ಇಪ್ಪುನಗ್ಲೆ ಬರೋ ಮಸ್ತ್ ಶೋಕ್ ತೋಜುಂಡು. ಐಟ್ ಬೊಕ್ಕೊಂಜಿ ಕಲರ್ ಬತ್ತಂಡು ಪಂಡ ಈ ಪರ್ಪಲಿಶ್ ಕಲರ್ ಆ್ಯಂಡ್ ಒಂಥರ ಗ್ರೀನ್ ಟೈಪ್ ಬೈದನೊಂಜಿ ಸ್ಯಾರಿ. ನಲ್ಲ ಏನು ಕಂಬೈನ್ ಮಲ್ತನಿಗ್ಲೆಗ್ ಫೋಟೋಸ್ ಪಾಡ್ದೆ ಚೆಕ್ ಮಲ್ಪೊಲಿ. ನೆಕ್ಸ್ಟ್ ನನ್ನ 4 ಫೋಟೋಸ್ ನೆಟ್ಟ ನಿಗ್ಲೆ ಅಪ್ಲೋಡ್ ಮಲ್ದೆ ಇಂಕ ಪಾತಿರ್ ಸಾಕಂಡು ನಿಗ್ಲು ತೂವೊಲಿ ನೆಟ್ಲು ನಿಗ್ಲಿಗೆ ಓಣ ಇಷ್ಟ ಅಂಡ ಬೈ ಮಲ್ಪೊಲಿ. ಜಾಸ್ತಿ ನಿಗ್ಲಿಗೆ ಬೇಲೆ ಇಜ್ಜಿ ಆರ್ಡರ್ ನಾವು ಅಂತ ಪಾಡ್ದಿನ ಒಂಜಿ ನಂಬರ್ಗೆ
ಕಾಂಟ್ಯಾಕ್ಟ್ ಮಲ್ತದ್ದು ಜಸ್ಟ್ ಆರ್ಡರ್ ಮಲ್ತು ಬುಡ್ನಾತೆ ಬೊಕ್ಕ ಬೇತೆ ಒಂಜಿ ವೀಕ್ದು ಲೈನಿಗಲ್ನ ಇಲ್ಲಾಗ ಬತ್ತದು ರೀಚ್ ಆಪುಂಡು. ನೆಕ್ಸ್ಟ್ ಪಾರ್ಟ್ ಡೈಲಿ ವೇರ್ ಸ್ಯಾರಿಲ ಬೋಡನ್ ಪನೊಂದಿತ್ತಾರೆ. ಸೊ ಐತಲ ಎನ್ನಿಗ್ಲಿಗೆ ಮೂಲ ಅಪ್ಲೋಡ್ ಮಲ್ತಿಪ್ಪೆ ಚೆಕ್ ಮಲ್ಪೊಲಿ. ಸೊ ಬೊಯ್ದೆ ಜಿನೆಟೆ ಬಟ್ ಯಾನಿಗ್ಲಿಗೆ ಶೇರ್ ಮಲ್ದೆರಿಂಗ್ ಫೋಟೋಸನ್ನು ಅವೆನ್ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತೊಂದಿಲ್ಲ. ಯಾನ್ ಕೇಂದಿತ್ತೆ ಡೈಲಿ ವೇರ್ ಸ್ಯಾರಿ ವೀರ ಬೋರ್ಡ್ ಬಂದಿತ್ತೀರ ಅಂಚನೆ ಕಲೆಕ್ಷನ್ನ ಶೇರ್ ಮಲ್ಪರ ಬಂದಿತ್ತೆ ಅಗಳು ಶೇರ್ ಮಲ್ದಿರು ಅವೆನ್ ನಿಕ್ಲೊಟ್ಟಿಗೆ ಎನ್ನಟ್ಟೆ ಶೇರ್ ಮಲ್ಪ. ಇರಿಗೆ ಮಾತ್ರ ಡೈಲಿ ವೇರ್ ಸ್ಯಾರಿ ಇಷ್ಟ ಆಪುಂಡು ನಿಗ್ಲಿಗೆ ಸೆಲೆಕ್ಷನ್ ಬೋರ್ಡೈನ ನಿಗಲು ಸೆಲೆಕ್ಟ್ ಮಲ್ಪೊಲಿ. ಅಂಚದು ಇಂಚೆ ಇತ್ತಂಡು ಇಂಥ ಲಾಗ್ ಸಾಕಂಡು ಪಾತಿರ್ ಸಾಕಂಡು ಏನು ಪಾತಿರಿ ಎಂದು ಗೊತ್ತಾಯ್ತು ಮಾತ್ರ ಇಪ್ಪಡ ಈತ ಸ್ಯಾರಿದ ಬಗ್ಗೆ ಜಾಸ್ತಿ ಸ್ಯಾರಿದ ಬಗ್ಗೆ ಇನ್ಫಾರ್ಮೇಷನ್ ಅನ್ಕೊರ ಪೋಪುಜಿದ ಪಂಡ ನಿಗ್ಲಿ ಗೊತ್ತಾಪುಣತು ಏನು ತೂನಗನಿ ಬೊಕ್ಕ ಯಾನು ಜಸ್ಟ್ ಜಾಸ್ತಿ ಒಂದೇ ಸ್ಯಾರಿದ ಬಗ್ಗೆ ಒಯ್ತೊಂಬೋಣ ನಿಗ್ಲೆಲ್ಲ ಬೋರ್ ಆಪುಂಡು. ಅದಕ್ಕೋಸ್ಕರ ಜಸ್ಟ್ ಒಂದೊಂದು ಸ್ಯಾರಿದ ಬಗ್ಗೆ ಚೂಚೂರು ಎಕ್ಸ್ಪ್ಲೇನ್ ಮಾಡ್ತಂದು ಪೋಯನ್ ನಿಗ್ಲಿಗೆ ಜಾಸ್ತಿ ಡೌಟ್ಸ್ ಇತ್ತನೆ ಇಂಕ್ ಡಿ ಎಮ್ ಮಲ್ಪೊಲಿ ಏನು ಐತ ಬಗ್ಗೆ ಕ್ಲಾರಿಟಿ ಕೊರ್ಪೆ ನಿಗ್ಲಿಗೆ. ಅಂಚನೆ ಐತ ಬೇತೆ ಆ್ಯಂಗಲ್ ಫೋಟೋಸ್ ಬೋಡು ನಾಂಡ ಪೂರ ಕೇನೊಲಿ ಅಂಚನೆ ನಾನು ದುಂಬೆ ಪನ್ಲಕ ನಿಗ್ಲಿಗೆ ಪರ್ಫೆಕ್ಟ್ ಆಯ್ನ ಒಂಜಿ ಬೇತೆ ಏನಂಡಲ್ಲ ಸ್ಯಾರಿ ಇಂಕ್ ಬೋರ್ಡ್ ಇಂಚಿನ ಸ್ಯಾರಿ ಬೋರ್ಡ್ ಇತ್ತಂದು ಎರಡು ಉಂಡ ಕಲೆಕ್ಷನ್ ಅಂಚ ಮೀನು ಇತ್ತನಂಡ ಅವೆಲ್ಲ ಕೇನೊಲಿ ಅವೆಲ್ಲ ನಿಕ್ಲೊಟ್ಟಿಗೆ ಶೇರ್ ಇತ್ತಂದ ಏನು ಶೇರ್ ಮಲ್ಪ ಆಯ್ರಬೊಕ್ಕ ಒಂಜಿ 2-3 ಆರ್ಡ್ರ್ ಒಯ್ದನ. ಥ್ಯಾಂಕ್ ಯು ಸೋ ಮಚ್. ಇರ್ ಮತ್ತು ಆರ್ಡ್ರ್ ಮಲ್ದದೇನು ಟ್ರಸ್ಟ್ ಮಲ್ತದ ಆರ್ಡ್ರ್ ಮಲ್ತೊಂದುಲ್ಲಾರು ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಏರ್ನೆಲ್ಲ ಆರ್ಡ್ರ್ ಮಲ್ದೆ ಜರು ಪಕ್ಕ ತುಗುದು ಆರ್ಡ್ರ್ ಮಲ್ಪಲೆ ಕ್ವಾಂಟಿಟಿ ಕ್ವಾಲಿಟಿ ಲಾತೆ ಎಡ್ಡೆಪ್ಪುಂಡು. ನೆಕ್ಸ್ಟ್ ವೀಕ್ಡ್ ಏನು ಪ್ರಾಮಿಸ್ ಮಲ್ಪ ಖಂಡಿತ ನಿಗಲ್ನ ಎದುರುಡು ಮಾತ ಕಲೆಕ್ಷನ್ಸ್ಲ ಇಪ್ಪುಂಡು ಒಂದೊಂಜಿ ಏನು ಪ್ರಾಮಿಸ್ ಮಲ್ತೊಂದುಲ್ಲ. ಇತ್ತ ಮಾತ್ರ ಫೋಟೋಸ್ ತೋದು ನಿಗ್ಲಿಗೆ ಐತ ಕ್ವಾಲಿಟಿನ ಜಡ್ಜ್ ಮಲ್ಪರ ಸಾಧ್ಯ ಅವೊಂದು ಇಪ್ಪುಜಿ. ಆ್ಯಂಡ್ ನೆಕ್ಸ್ಟ್ ವೀಕ್ಡ್ ಏ ಪಂಡಲ್ ನಿಕಲ್ನ ಕಣ್ಣೆದುರುಡು ಏನು ಲೈವ್ ತೋಜಪಾದ ನಿಕ್ಲಿಗೆ ಇಷ್ಟ ಆಪಿಲೆಕ್ಕ ಮಲ್ಪ ಸ್ಯಾರಿನ ಖಂಡಿತವಾದ್ಲ ನಿಗಲ್ನ ಸಪೋರ್ಟ್ ಮೋಕೆ ಎನ್ನ ಮಿತ್ತು ಮಸ್ತ್ ಬೋರ್ಡ್ ಬಂದೊಂದು ಈ ವ್ಲಾಗ್ ಏನಿಗೆ ಏನು ಮಾಡ್ತೊಂದಿಲ್ಲ. ಈತ್ ಕಲೆಕ್ಷನ್ಸ್ ಏನು ತೋಚ್ಪೈ ನಿಕ್ಲಿಗೆ ನೆಟ್ ಓಹಾಂಡ ನಿಗ್ಲಿಕ್ಕೆ ಇಷ್ಟ ಆದಿತ್ತಂಡ ಖಂಡಿತವಾದ ನಿಗಲು ಆರ್ಡ್ರ್ ಮಲ್ಪೊಲಿ ಡಿ ಎಮ್ ಮಲ್ಪಲೆ ಖಾಲಿ ಫೋನ್ ಮಲ್ಪರ ಪೋಚಿ ಖಂಡಿತವಾದ ಯಾನು ಡಿ ಎಮ್ ಮಲ್ತನೆ ಅನ್ ತೂದೇ ತೂಪೆ ಕಾಂಡಿಡ್ದು ಬಯ್ಯ ಮಿಟ್ಟು ಏ ಪಾಂಡಲೆ ಅನ್ ತೂಪೆ ನಿಗಲು ಡಿ ಎಮ್ ಮಲ್ತಿ ಕೊಡಲೇ ಅನ್ ತೂಪೆನೆ ಗ್ಯಾರಂಟಿ. ಅಂಚದಾಲ ಮೊಬೈಲ್ ಯೂಸ್ ಮಲ್ಪುಜಿ ತೂಪುನೆ ಇಜ್ಜಿ ನಿಗಲು ಏಪನ ಮೆಸೇಜ್ ಮಲ್ತಿಪರೆ ಏಪನ ತೂಪೆ ಅಂಚಪುರ ಇಜ್ಜಿ ಖಂಡಿತವಾದ ಏರ್ ಮೆಸೇಜ್ ಬಂದರಾಗಲಿ ಪ್ರತಿ ಒಂಜಿ ಜನಕ್ಕಲ ಒಂಜಿ ನಿಮಿಷದಲ್ಲ ಏನು ರಿಪ್ಲೈ ಕೊಡ್ತೆ ಅಂಚಾದ ನಿಗಲ್ ಅದೇ ಜಸ್ಟ್ ಡಿ ಎಮ್ ಮಲ್ಪಲೆ ಕಾಲ್ಸ್ ಮತ್ತು ಮಲ್ಪರ ಪೋರ್ಚಿ ಅಂಚದು ಇನಿ ಒಣಲ್ಲ ನಿಂಗ್ಲಿ ಸ್ಯಾರಿ ಇಷ್ಟ ಆದಿತ್ತಲ್ಲ ಪ್ಲೀಸ್ ಆರ್ಡ್ರ್ ಮಲ್ಪಲೆ ಬೇಗ ಈ ವ್ಲಾಗ್ ಇದೆ ಎಂಡ್ ಮಲ್ತೊಂದುಲ್ಲ. ಈ ವ್ಲಾಗ್ ನಿಂಗ್ಲಿ ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಕಮ್ಯುನಿಟಿ ಪೋಸ್ಟ್ಡ್ ಏನು ಕೆಲವೊಂದು ಸ್ಯಾರೀಸ್ನ ಅಪ್ಲೋಡ್ ಮಾಡ್ತಿಪ್ಪೆ ಎರೆಗೆ ತೂವಾರ ಬರ್ಪುಜಿ ಕಮ್ಯುನಿಟಿ ಪೋಸ್ಟ್ ಹೋಗೋದು ತೂವಾರ ಬರ್ಪುಜಿ ಸ್ಕ್ರೀನ್ ರೆಕಾರ್ಡ್ ಮತ್ತು ಮೂಲ ಅಪ್ಲೋಡ್ ಮಾಡ್ತವೆ ಎಂಚಸ್ ಕಮ್ಯುನಿಟಿ ಪೋಸ್ಟ್ ಹೋಗೋದು ಸ್ಯಾರೀಸ್ದ ಮತ್ತು ಫೋಟೋಸ್ ತೂಪುನು ಅವೆಲ್ಲ ಅಪ್ಲೋಡ್ ಮಾಡ್ತವೆ. ಅಂಚನೆ ಇನ್ಸ್ಟಾಗ್ರಾಮ್ ಐ ಡಿ ನನ್ನೆಲ್ಲ ಎರೆಗಳ ಸಿಕ್ಕಿಜಿ ನಂಡ ಯಾನು ಮೂಲ ಪಾಡ್ದಿಪ್ಪೆ ನಿಗ್ಲಿಗೆ ಇನ್ಸ್ಟಾಗ್ರಾಮ್ ಐ ಡಿ ಪೋದು ಫಾಲೋ ಮಲ್ಪಲೆ ಅಂಚನೆ ಐಟೆಲ್ಲ ಯಾನು ನಿಗ್ಲಿಗೆ ಕೆಲವೊಂದು ಫೋಟೋಸನ್ನು ಪೂರ ಅಪ್ಲೋಡ್ ಮಲ್ದೆ ಇಷ್ಟ ಅಂಡ ನಿಗಲು ವಾಟ್ಸಪ್ ಐಜಿನಂಡ ಇನ್ಸ್ಟಾಗ್ರಾಮ್ ಅಂಡ ಟೆಕ್ಸ್ಟ್ ಮಲ್ಪೊಲಿ. ಓಕೆ ಥ್ಯಾಂಕ್ ಯು ಗೈಸ್. ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವ.